ಶುಭ ದಿನ ಮಾತೆರೆಗ್ಲ. ಅಂಚಲರು ಪೂರ ಪೂರ ಹುಷಾರುಲ್ಲಾರಂದು ಎನ್ನುವೆ. ಅಷ್ಟಮಿದ ಮಿನಿ ವ್ಲಾಗ್ ಮಲ್ತೊಂದುಲ್ಲೆ. ಮಲ್ಲ ವ್ಲಾಗ್ ಕನ್ನಡಡು ಆಲ್ರೆಡಿ ಪಾಡ್ದಾಯನು. ನಿಕ್ಲೆ ಗೊತ್ತಿಪ್ಪುನಂಚನೆ ಎಂಕ್ ಕೃಷ್ಣ ಪಂಡ ಮಸ್ತ್ ಇಷ್ಟ. ಕೃಷ್ಣನ ಪುಟ್ಟು ಪರ್ಬ ಅಷ್ಟಮಿ ಪಂಡ ಅವೆಡ್ದಲ ಮಸ್ತ್ ಖುಷಿ ಎಂಕ್ಲೆಗ್. ಅಂಚದ ಸಿಂಪಲ್ ಆಂಡಲ ದಾದಾಂಡಲ ಮಲ್ಪೆ. ಅಂಚಾದ್ ದುಂಬುನನಿ ಅಷ್ಟಮಿಗೆ ಕೊಟ್ಟಿಗೆ ಪೂರ ಕಟ್ಟುನ ಒಂಜಿ ಕ್ರಮ ಉಂಡತ್ತೆ, ಅವು ನಮ್ಮ ಇಲ್ಲಲ್ಲ ಉಂಡು. ಮಾಮಿಯೇ ಪೂರ ರೆಡಿ ಮಲ್ತುದೀಯೆರ್. ಮನದನಿ ಯಾನ್ ಕಾಂಡೆ ಲಕ್ಕುದು ಕೋಡೆನೆ ದುಂಬುದ ದೇವೆರೆಗ್ ದೀಪುನ ಬಾಜನನ್ ಪೂರ ವಾಶ್ ಮಲ್ತ್ ದೀದಿತ್ತೆ ಯಾನ್. ಐಟೆ ನೈವೇದ್ಯ ಪೂರ ಮಲ್ಪುನು ನಮ್ಮ ಯೂಸ್ ಮಲ್ಪುನೆಟ್ ಮಲ್ಪುಜಿ. ಅಂಚಾದ್ ಕಾಂಡೆನೆ ಪಾಯಸ ಪೂರ ಮಲ್ತುದು ದೇವೆರೆಗ್ ದೀದು ತುಳಸಿ ಮಾಲೆ ಕಟ್ಟುದು ಪೂಜೆ ಪೂರ ಮಲ್ತುದು ಬೊಕ್ಕ ಪ್ರಸಾದನ ಉಂಡತೆ. ಫಸ್ಟ್ ನಮ್ಮ ಏಪಾಗ್ಲ ಪೆತ್ತಾಗ ಕೊರೊಡು ಪಂಡ ಗೋವು ಇಂಚ ದಾನ ಮನ್ಪೊಡು. ಸೊ ಯಾನ್ ದಾದ ಮಲ್ತೆ, ನಮ್ಮ ಇಲ್ಲಲ್ ಪೆತ್ತ ಇಜ್ಜತ್ತ, ವನಜಕ್ಕನಕ್ಲೆನ ಇಲ್ಲಲ್ ಪೆತ್ತ ಉಂಡತೆ, ಅಡೆಗ್ ಪೋದು ಕೊರಿಯ. ಬಟ್ ಐಟ್ ಕಂಜಿ ಬಾಬೆ ತಿನ್ನನೆ ಇಜ್ಜಿ, ಮಲ್ಲ ಪೆತ್ತ ತಿಂಡು. ಬೊಕ್ಕ ಪಾಯಸನ್ ಪೂರ ಯೋಗಿತಕ್ಕನಕ್ಲೆಗ್ ವನಜಕ್ಕನಕ್ಲೆಗ್ ಒಂತೆ ಒಂತೆ ಕೊರಿಯೆ. ಮಸ್ತ್ ಖುಷಿತ ದಿನ ಇನಿ ಅಷ್ಟಮಿ ಪಂಡ ಎಂಕಂತೂ ಮಸ್ತ್.